ದೋಸ್ತಿಲೆ ಸುರುಕದು ಸೊಲಮೆನ ಸಂದಾಯ್ತ ಮಲ್ತೊಂದು ಟೈಮ್ಸ್ ಆಫ್ ಕುಡ್ಲ ಯೂಟ್ಯೂಬ್ ಚಾನಲ್ದ ಇನಿತ ಈ ಪುರ್ಲ ಸಂಚಿಕೆ ನಿಕ್ಲೇನ ಮೋಕಿಡೆ ಎತ್ಕೊನೋದಲ್ಲ ಬಲೆ ಇನಿತ ಈ ವಿಚಾರದಾದ ತಿರಿಯೊಂದು ಬರ್ತ ತುಳುನಾಡು ಬಾರಿ ಗೌಜಿಡು ಆಚರಣೆ ಮಲ್ಪುನ ಪರ್ಬ ಅಷ್ಟಮಿ. ಸೋಣ ತಿಂಗಳು ಬತ್ತುಂಡು ಪಂಡ ಒಂಜೆರ್ದು ಮಿತ್ತು ಒಂಜಿ ಪರ್ಬಲು ಬರೊಂದೆಪ್ಪುಂಡು. ವರ ಮಹಾಲಕ್ಷ್ಮಿ ಪೂಜೆ ಬೊಕ್ಕ ರಕ್ಷಾ ಬಂಧನದ ಬೊಕ್ಕ ಬರ್ಪಿನ ಮುಖ್ಯವಾಯಿನ ಪರ್ಬ ಪಂಡ ಅವು ಶ್ರೀಕೃಷ್ಣ ಜನ್ಮಾಷ್ಟಮಿ ಪಂಡ ಅಷ್ಟಮಿ. ಸೋಣ ತಿಂಗಳು ಶುಕ್ಲ ಪಕ್ಷದ ಅಷ್ಟಮಿ ದಾನಿ ರೋಹಿಣಿ ನಕ್ಷತ್ರಡ್ ಶ್ರೀ ಕೃಷ್ಣ ದೇವಿರು ಪುಟ್ಟಿನೆಡ್ದವರ ಈ ಪರ್ಬನು ಬಾರಿ ಗೌಜಿಡು ಆಚರಣೆ ಮಲ್ಪುವೆರು. ಪುರಾಣಡ್ ಭಗವಾನ್ ವಿಷ್ಣು ದೇವೇರ್ನ ಎಡ್ಮನೆ ಅವತಾರನೇ ಶ್ರೀಕೃಷ್ಣ ಅವತಾರ ಅಂಚಾದ್ ಶ್ರೀಕೃಷ್ಣ ದೇವರಿಗೆ ಪುರಾಣಡ್ ಪವಿತ್ರವಾಯಿನ ಸ್ಥಾನವುಂಡು. ಕೃಷ್ಣನ ಜನಕುಲು ಪರಮಾತ್ಮ ಪಂದು ಆರಾಧನೆ ಮಲ್ಪುವೆರು. ವಸುದೇವ ಬೊಕ್ಕ ದೇವಕಿನ ಮಗೆಯಾದ ರಾತ್ರಿ ಸರಿಯಾದ 16 ಗಂಟೆಗೆ ಕೃಷ್ಣ ಪುಟ್ಟಿನ ಈ ವಿಶೇಷ ದಿನನ ಗೋಕುಲಾಷ್ಟಮಿ, ಶ್ರೀಕೃಷ್ಣ ಜಯಂತಿ, ಶ್ರೀಕೃಷ್ಣ ಜನ್ಮಾಷ್ಟಮಿ ಇಂಚ ದೇಶದ ಬೇತೆ ಬೇತೆ ಭಾಗಲೆಡ್ ಅಕ್ಲೆನ ಆಯ್ನ ಶೈಲಿಡ್ ಆಚರಣೆ ಮಲ್ಪುವೆರು. ಮಥುರಾ ಶ್ರೀಕೃಷ್ಣ ದೇವಿರು ಪುಟ್ಟಿನ ಜಾಗೆ. ಕೃಷ್ಣನ ಅವತಾರ ಅಂಚಿನೆ ಲೀಲೆದ ಬಗೆಟ್ ನಮ್ಮ ಎಚ್ಚ ಪನ್ಪಿನ ಅವಶ್ಯಕತೆ ಇಜ್ಜಿ. ದುಷ್ಟರೆನ ಶಿಕ್ಷಿಸಾದ ಶಿಷ್ಟರೆನ ರಕ್ಷಣೆ ಮಲ್ಪುನ ಸಲವಾದ ಭೂಮಿಗೆ ಬತ್ತಿನ ಕೃಷ್ಣ ದೇವಿರು ಮಸ್ತ್ ರಾಕ್ಷಸರೆನ ಸಂಹಾರ ಮಲ್ತದೇರು. ಮುದ್ದು ಕೃಷ್ಣ, ಬಾಲಕೃಷ್ಣ, ಗೋಪಿಕಾ ಕೃಷ್ಣ, ಕಳ್ಳ ಕೃಷ್ಣ ಇಂಚನಿ ಕೃಷ್ಣಗ ಮಸ್ತ್ ಪುದರ್ಲ ಉಂಡು. ಅಷ್ಟಮಿನ ತುಳುವೆರು ಬಾರಿ ಕುಸೀಟ್ ಆಚರಣೆ ಮಲ್ಪುವೆರು. ದುಂಬುದ ಕಾಲಡು ಅಡ್ಡೆ ತಿನ್ನೋಡು ಅಂಡ ಅಷ್ಟಮಿ ಬರೋಡಾಂಡ್. ಅಟ್ಟಮಿ ದಾನಿ ದುಂಬು ನಾನಿ ಸೇಮೆದ ಅಡ್ಡೆ ಮಲ್ತು ತಿಂದದ ಮನದಾನಿ ಕಾಂಡೆ ಅಡ್ಡೆಗ್ ಅರಿಪಾರ್ದ ತೀದ್ ಮೂಡೆ ಕೊಟ್ಟಿಗೆ ಗುಂಡ ಬೇತೆ ಬೇತೆ ನಮೂನೆದ ಅಡ್ಡೆ ಮಲ್ಪುವೆರು. ಅಷ್ಟಮಿ ದಿನ ತಾನಿ ಇಲ್ಲು ಬೊಕ್ಕ ದೇವಲ್ಯನ ಬಾರಿ ಪೊರ್ಲುಡು ಅಲಂಕಾರ ಮಲ್ಪುವೆರು. ಕೃಷ್ಣನ ಎಲ್ಲಿಯ ಪಜ್ಜೆಲೆನ ಚಿತ್ರದ ಮುಖೇನ ರಂಗೋಲಿ ಪಾಡುವೆರು. ಕೃಷ್ಣನ ಮೂರ್ತಿನ ಪೂಟು ಸಿಂಗಾರ ಮಲ್ತದ ಬಗೆ ಬಗೆತ ತಿಂಡಿಲೇನು ಮಲ್ತದ ಕೃಷ್ಣ ದೇವರಿಗೆ ಪೂಜೆ ಮಲ್ಪುವೆರು. ಭಜನೆ ಅಂಚನೆ ಮಸ್ತ್ ಸಾಂಸ್ಕೃತಿಕ ಲೇಸಿಲ ಆಣೆ ನಡಪುಂಡು. ತುಳುನಾಡದ ಒಡಿಪು ಶ್ರೀಕೃಷ್ಣ ಮಠಟ್ ವಿಶೇಷ ರೀತಿಡ್ 4 ದಿನ ದೇವಿರಿಗೆ ಪೂಜೆ ಮಲ್ಪುವೆರು. ಅಷ್ಟಮಿ ದಾನಿ ಕೆಲವೇರು ಉಪವಾಸ ಮಲ್ಪುವೆರು. ಆನಿ ಉಪವಾಸ ಕುಲ್ಲುದು ರಾತ್ರಿ 16 ಗಂಟೆಗೆ 14 ಚಂದ್ರ ದೇವಿರು ಮೂಡುನ ಪುರ್ದುಗು ಮಾತಿರ್ಲ ಉಪವಾಸ ಬುಡ್ದು ದೇವಿರಿಗೆ ಕೈ ಮುಗೀತು ಒಣಸು ಮಲ್ಪುನವು ಅಷ್ಟಮಿದ ವಿಶೇಷ. ಹಿಂದೂ ಧಾರ್ಮಿಕ ಗ್ರಂಥದ ಪ್ರಕಾರ ಈ ದಿನ ತಾನಿ ಮಲ್ಪುನ ವ್ರತನ್ ಅತ್ತಂಡ ಉಪವಾಸನ್ ವ್ರತರಾಜ ಪಂದಲೆಪ್ಪುವೆರು. ಶ್ರೀಕೃಷ್ಣ ಜನ್ಮಾಷ್ಟಮಿ ದಾನಿ ಶ್ರದ್ಧೆ ಅಂಚನೆ ಭಕ್ತಿಡು ಉಪವಾಸ ಮಲ್ಪುನೆಡ್ದವರ ಬೇತೆ ಒರಿನ ಮಾತ ಉಪವಾಸದ ಫಲನ್ ಪಡೆಯುನಲಿ ಅಂಚನೆ ಜೀವನಡ್ ಸುಖ ಸಂತೋಷ ಸಮೃದ್ಧಿ ಪಡೆಯುನಲಿ. ಆತೆ ಅತ್ತಂದೆ ದೀರ್ಘ ಆಯುಷ್ಯ ಬೊಕ್ಕ ಪಿತೃದೋಷರ್ದ ಪರಿಹಾರ ತಿಕ್ಕುಣ ಪನ್ಪಿನವು ನಂಬಿಕೆ. ಪರ್ಬದ ದಿನ ತಾನಿ ಜನಕುಲು ಫಲವಸ್ತು ಬೊಕ್ಕ ನೀರಿನ ಪರ್ಪಿನ ಮುಖೇನ ಉಪವಾಸ ಪತ್ತುವೆರು. ಆನಿ ಶ್ರೀಕೃಷ್ಣ ಪರಮಾತ್ಮಗ ಪೇರ್ ನೆಯ್ ಬೋಲ್ನಿ ಬೊಕ್ಕ ತಿಗತ ನೀಡ್ದು ಅಭಿಷೇಕ ಮಲ್ಪುವೆರು. ದನ ಅಷ್ಟಮಿ ದಾನಿ ಇಲ್ಲಡೆ ಇತ್ತಿನ ಎಲ್ಲಿಯ ಜೀಕುಲೆಗ್ ಕೃಷ್ಣ ವೇಷ ಪಾಡ್ದು ತನ್ನ ಬಾಲ್ಯದ ಮುಖೇನ ಶ್ರೀಕೃಷ್ಣ ದೇವರಿನ ತೂಪೆರು. ಸಾರ್ವಜನಿಕ ಜಾಗೆಡ್ ಅಷ್ಟಮಿ ಪರ್ಬನು ಬಾರಿ ಗೌಜಿಡ ಆಚರಣೆ ಮಲ್ಪುವೆರು. ಬೇತೆ ಬೇತೆ ವಿಭಾಗಡ್ ಜೋಕುಲೆಗ್ ಶ್ರೀಕೃಷ್ಣ ವೇಷ ಪಂತೋ, ಕರದರ್ಪುನ ಪಂತೋ, ಜಾರು ಕಂಬ ಇಂಚನೆ ಪಂತೊಲೆನ ಮಲ್ತದ ಗೆಂದಿನ ಜೋಕುಲೆಗ್ ಇನಾಮು ಕೊರ್ಪೆರು. ಅಷ್ಟಮಿದ ಮನದಾನಿ ಮೊಸರು ಕುಡಿಕೆ ಉತ್ಸವ ಪಂದ್ ಮಲ್ಪುವೆರು. ಕೊಜಪ್ಪು ಇತ್ತಿನ ಕರನ್ ಎತ್ತರಗ ಪಾಡ್ದು ನೇಲಾವೆರು. ಉಂದೆನ್ ದರ್ಪೆರೆ ಜನಕುಲು ಒಂಜಿ ಜನಡ್ದು ಮಿತ್ತು ಒಂಜಿ ಜನ ಪುಗೆಲಡು ಉಂತುದು ಪಿರಾಮಿಡ್ ನಿರ್ಮಾಣ ಮಲ್ಪುವೆರು. ಪಿರಾಮಿಡ್ ಕಡೇಟು ಉಂತುನ ಜವನೆ ಕರದರ್ಪುಡು. ಒಟ್ಟಾರೆಯಾದ್ ನಮ್ಮ ತುಳುನಾಡು ಅತ್ತಂದೆ ಬೇತೆ ಬೇತೆ ರಾಜ್ಯಡ್ಲ ಶ್ರೀಕೃಷ್ಣ ಜನ್ಮಾಷ್ಟಮಿನ ಊರದ ಜನಕುಲು ಸೇರಿದ ಬಾರಿ ಗೌಜಿಡ ಆಚರಣೆ ಮಲ್ಪುವೆರು. ಮಾತೆರೆಗ್ಲ ಶ್ರೀಕೃಷ್ಣ ಜನ್ಮಾಷ್ಟಮಿದ ಮೋಕೆದೆ ಅಡ್ಡೆಪ್ಪುಲು. ನಮ್ಮ ಇನಿತ ಈ ವಿಡಿಯೋ ನಿಕ್ಲೆಗೆ ಇಷ್ಟ ಆಂಡ ಲೈಕ್ ಮಲ್ಪುಲೈ, ಶೇರ್ ಮಲ್ಪುಲೈ, ಬೊಕ್ಕ ಕಮೆಂಟ್ ಮಲ್ಪುಲೈ. ಸೊಲ್ಮೇಲು ಬಂದುಲೆ.